ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ತುಲೆ ಮುಳುಲ್ಲೆ ನಮಗೆ ಇಂದೆ ಇಂದ ಇಂದ ಎನ್ನ ಕೈ ಚುಚ್ಚೊಂದು ಪೂರ ಇತ್ತೆ ಲಕ್ಕದು ಏತ್ ಪುರ್ತಾಂಡ್ ಗೊತ್ತುನ 3/4 ಗಂಟೆ ಆಗಿ ಮಾತ್ರ ಟಿ ವಿ ತೂವೊಂದುಲ್ಲೆ ಟಿ ವಿ ಇಲ್ಲಿ ನೋಡಿ ಅಂತೆ ಟಿ ವಿ ಯಾನಿತ್ತೆ ಸಾಂಗ್ಸ್ಲ ಪಾಡೊಂದಿಜ್ಜಿ ದಾಲ ಪಾಡು ಸಾಂಗ್ಸ್ಲ ಪಾಡೊಂದಿಜ್ಜಿ ಕಾಂಡೆ ಲಕ್ಕು ಚುಚ್ಚು ನಾಯೆ ದಾಯ ಗೊತ್ತುಂಡೆ 7 o'clock ಯಾನ್ ಮಿನಿ ಆನ್ ಮಲ್ತುಂಡೆ ಎನ್ನ ಸಾಂಗ್ ಪೂರ ಆದಾನಾಗ ಇಂಬೆ ಲಕ್ಕುವೆ ಬೊಕ್ಕ ಫುಲ್ ಟಿ ವಿ ಕತ್ತಲೆ ಮುಟ್ಟಲು ಆನ್ ಉಡೆ ಎಪ್ಪುಡು ಯಾಕೆ ಕಾಂಡೆ ಆಯ್ನ ಪದ್ಯನೇ ಪಾಡೊಂದಿಜ್ಜಿ ದೇವೆಲ್ಲ ಬೊಕ್ಕ ಲಕ್ಕಿನ ಟಿ ವಿ ಆನ್ ಆಪುಂಡು ಅಂತೂ ಟಿ ವಿಗಂತೂ ರೆಸ್ಟ್ ಇಜ್ಜತ ಅಂತ ಪಾಡುನೇ ಇಜ್ಜಿ ಇತ್ತೆ 9:30 ಪೋದು ಮಸ್ಕ ಹಾಕಿದೆ ನಾನು 9:30 ಒಂಜಿ 1/4 ಗಂಟೆ 20 ನಿಮಿಷ ಮಸ್ಕ ಹಾಕಿದು ಲಕ್ಕಾಯೆ ಬೇಗ ಲಕ್ಕು ఎవరರ ಬೇಗ ಲಕ್ಕದ ಸೈಕಲ್ ಬಿಟ್ಬೆ ಅನ್ಪಿದೆ ಜಾಲು ಪೂರ ಕ್ಲೀನ್ ಮನ್ಪುನಾಗ ಇನಿ ಲಕ್ಕರೆ ಮನಸ್ಸಿಚ್ಚಿ ಅಂಚ ಇನಿ 10 ಮಿನಿಟ್ಸ್ ಉಪ್ಪುನಾಗ ಲಕ್ಕದು ಬ್ರೇಕ್ಫಾಸ್ಟಿಗೆ ಬನ್ಸ್ತಿದ್ದು ತಿಂದು ಇತ್ತೆ ಕುಲೊಂದೇರು ಅಬ್ಬಾ ಶೋಕತ ಸ್ಕೂಲ್ ಲೈಫ್ ಏತು ಶೋಕತ ಓಕೆ ಅಂದು ನಮ್ಮ ಐತೆ ಕ್ಲೀನ್ ಮನ್ಪುಗ ಮಸ್ತ್ ಬೇಲೆ ಉಂಡು ಕುಕ್ಕಿಂಗ್ ಪೂರ ಆದಾಂಡ್ ದಾದ ಪಂಡ ಕುಕ್ಕಿಂಗ್ ಆದಾಂಡ್ ಬಟ್ ರೂಮು ಸಿಕ್ಕಾಪಟ್ಟೆ ಗಲೀಜಿದೆ ಮಸ್ತ್ ಕುಂಟುಲ್ ಬೂರ್ದ ಮೂಲು ಸೊ ಅವೇನು ಮಾತ ಫುಲ್ಲು ಕ್ಲೀನ್ ಮಲ್ಪೊಡು ನೆಲಟುಂಡು ಹಾಸಿಗೆಡುಂಡು ಇಡೀ ಕುಂಟುಲೇ ಉಂಡು ಸೊ ಆ ಕುಂಟುಲೇನು ಪೂರ ಕೋಡೆ ಅರ್ಧ ದಿನ ಪೂರ ಮಚ್ಚದೀದು ಬೇಗ ಕ್ಲೀನ್ ಮಲ್ಪೊಡು ಫ್ಯಾನ್ ಪಾಡಿನಿ ಶೆಕೆ ಎಂಚೋಂಡು ಎಂಕಲ್ನ ಊರುಡು ರಾತ್ರಿ ಜನದ ಇಕ್ಕನಾಗಲ್ಲ ಕಾಂಡೆದ ಶೆಕೆತ್ತ ಬೆಚ್ಚೊಪ್ಪುಣತೆ ಫುಲ್ಲು ಕೋಡೆ ರಾತ್ರಿ ಅಂತೂ ದಾದ ಅಂದಿಜ್ಜಿ ಎಂಕ ಅವಂದಿಜ್ಜಿ ಜನದ ಇಕ್ಕರೆ ಆ ಶೆಕೆ ಎತ್ತಿನ ಸೊ ಬೇಗ ಕ್ಲೀನ್ ಮಲ್ಪುಗೈತೆ ಪಾತೆರೊಂದು ಫ್ಯಾನ್ ಶುರು ಆಂಡಪ್ಪ ಇನ್ನು ದಿನನಿತ್ಯದ ಬೇಲೆ ಏತೋ ಸಲ ಯಾನೋ ರೂಮ್ ಸೆಟ್ ಮಲ್ಪುನ ನಿಕ್ಕಲೆಗೆ ಸ್ಪೆಷಲಿ ಬೆಡ್ ಸೆಟ್ ಮಲ್ಪುನ ವೀಡಿಯೋಸ್ ಮಸ್ತ್ ಸಲ ಪಾಡ್ದೆ ಬಟ್ ಇನ್ನೀ ಒಂಚೂರು ಎಕ್ಸ್ಟ್ರೀಮ್ ಲೆವೆಲ್ಡ್ ಉಂಡು ಸತ್ಯ ಪನ್ಪೆ ರೂಮ್ ಇಡೀ ಕುಂಟು ಬಿಡ್ದು ಬೇತೆ ದಾಲ ಪಂಡ ದಾಲ ಇಜ್ಜಿ ಖಾಲಿ ಕುಂಟುಲು ನೆಲಟ್ಟಿಡೀ ಕುಂಟಿತ್ತಂಡು ಪಂಡ ಒಂದು ವಾಶ್ ಮಲ್ತ ದಿನ ಕುಂಟು ಕೋಡೆ ಆ್ಯಕ್ಚುಲಿ ಒರಾನೆ ಒಂದು ಜಾತು ಕುಂಟಿತ್ತನು ಒಂದು ಪೂರ ಕೈಟೆ ಅರ್ಧ ದಿನ ಕುಂಟುಲು ಈತು ಕುಂಟುಲ್ಲ ಒರಾನೆ ಅರ್ಧ ಪಾಡ್ದು ಮುಗಿತು ಬಿಡಿಯೇ ಫೈನಲಿ ಆಂಡ ಇಂಕ್ ಈ ಕೈಟ್ ವಾಶ್ ಮಲ್ತಿದಿನ ಕುಂಟುಲು ಸ್ಪೆಷಲಿ ಅರ್ಧದಾಯ್ವಕ್ಕ ನೊಂಗುದಾಯ್ವಕ್ಕ ಮಚ್ಚದೀವಕ್ಕ ಓಸಪ್ಪ ಅಂತ ಹಾಪುಂಡು ಇಂಕಿತ್ತೆ ಪೂರ ಫೋಲ್ಡ್ ಮಲ್ತದ ಐತೈತ ಜಾಗಡ್ದೀವಕ್ಕ ಅವೇ ಫೀಲಿಂಗ್ ಆಂಡ್ ಓಕೆ ದಾದೆ ಗೊತ್ತು ನೆಮುರಾಣಿ ಒಂಜಿ ಫಂಕ್ಷನ್ ಪೋಂದಿತ್ತವು ಆ ವೆಡ್ಡಿಂಗ್ಗ ವೋಯ್ಕ ಟೆಂಪಲ್ಗ ದೂರ ಅಂದ್ ಹೆಂಗೆ ನೆನಪ ಒಂದಿಜ್ಜಿ ಬಟ್ ಕಾರ್ಡ್ FM ಆನ್ ಇತ್ತುಂಡು ಐಟ್ ಒಂಜಿ ಚರ್ಚೆ ನಡತೊಂದಿತ್ತುಂಡು ಚರ್ಚೆಯ ವಿಷಯ ಏನಂತಂದರೆ ಪೊಣ್ಣುಲೆ ಕೋಪ ಜಾಸ್ತಿನ ಆಣುಲೆ ಕೋಪ ಜಾಸ್ತಿನ ಅಂಚಿನ ಒಂಜಿ ಚರ್ಚೆ ಆವೊಂದು ಇತ್ತುಂಡು ಏತೋ ಜನ ಆಣುಲ್ ಮಸ್ತ್ ಜನ ಮೆಸೇಜ್ ಮಲ್ತಿದ್ದೇರ್ಗೆ ಪೊಣ್ಣುಲೆ ಕೋಪ ಜಾಸ್ತಿ ಅಂದು ಐಟ್ ಕೆಲವು ಪೊಣ್ಣುಲು ಕಡಿಮೆ ಮೆಸೇಜ್ ಮಲ್ತಿದ್ದೀನಿ ಪೊಣ್ಣುಲೆಗೆ ಸಪೋರ್ಟ್ ಮಲ್ಪುನತ ಅದೇ ಪಂಡೆ ಆಣುಲು ಕರೆಕ್ಟ್ ಪಂಡೆ ಆಣುಲಿಗೂ ಆಣುಲ್ ಪಂಡಿನಿ ಪೊಣ್ಣುಲೆ ಕೋಪ ಜಾಸ್ತಿ ಅಂದು ಪೊಣ್ಣುಲ್ ಕೆಲವುದಕ್ಕೂ ಆಣುಲೆ ಕೋಪ ಜಾಸ್ತಿ ಅಂದು ಪಾಡ್ದೇರು ಕೆಲವುದಕ್ಕೂ ರಡ್ಡು ಜನಕ್ಲ ಕೋಪ ಜಾಸ್ತಿ ಇತ್ತಿದ ಕಲೆಗೆ ಅಂದು ಪಾಡ್ದೇರು ಬಟ್ ಎಂಕ್ ದಾದ ಫೀಲ್ ಆಪುಂಡು ನಾವು ಚರ್ಚೆ ಆವೊಂದಿತ್ತಿನಾಗ ಎಂಕ ಫೀಲ್ ಆವೊಂದಿತ್ತು ನಾನು ಪಂಡೆಲ ಏನೋ ಒಪಿನಿಯನ್ ಒಂಜಿ 2 ಲೈನ್ಸ್ ಪಂದು ಮುಗಿತೆ ಆಂಟಿನ ಕುಲ್ ಪೂರ ಇತ್ತೇರು ಆ್ಯಕ್ಚುಲಿ ಆಣುಲೆ ಕೋಪ ಜಾಸ್ತಿನಿ ಕುಲ್ ದಾಯೆಂದೆ ನಡಕ್ಕೆ ನೋಡು ಇತ್ತೆ ತುಲೆ ಪೊಣ್ಣುಲು ಒಂಚೂರು ಯೋಚನೆ ಮಲ್ಫೇರು ಅಕ್ಕಲೆಗ್ ಪೇಷನ್ಸ್ ಪನ್ಪುನ ಮಸ್ತ್ ಪುಂಡು ಮಸ್ತ್ ಯೋಚನೆ ಮಲ್ಫೇರು ಓಕೆ ಯಾನಿತ್ತೆ ಇಂಚ ಪಾತೆರಂಡ ದಾದ ಅವು ಇಲ್ಲಡು ಕಿರಿಕಿರಿ ಸ್ಟಾರ್ಟ್ ಆವು ಅಥವಾ ಇಲ್ಲಡು ಗಲಾಟೆ ಸ್ಟಾರ್ಟ್ ಆವು ಇಂಚ ಪಾತೆರ್ನು ಬುಚ್ಚಿ ಓಕೆ ನಮ್ಮ ಪುಕ್ಕಡೆ ಕುಲ್ಲುಗ ಮನಿ ಪಂದೆ ಉಪ್ಪುಗ ಒಂಚೂರು ಆಲೋಚನೆ ಮಲ್ಫದ ದಾಂಡಲ ಪಾತೆರ್ನಾಗ ಕೋಪಟ್ಲ ಬಟ್ ಆಣುಲಂಚ ಯೋಚನೆ ಮಲ್ಫೇರ ಇಜ್ಜಿ ಅಕ್ಕುಲಂಚ ಯೋಚನೆನೇ ಮಲ್ಪುಜೇರ ಅಕ್ಕಲೆಗ್ ದಾದ ಫೀಲ್ ಆಪುಂಡು ಅವು ಸ್ಪಾಟುಡೆ ಕೋಪ ಬತ್ತಿನೇನು ರಪ್ ಅಂತ ಪಂದು ಬಿಡ್ಪೇರು ಅವು ಪಂಡನೇ ಕಲೆಗೂ ಮನಸ್ಸಿಗೂ ಸಮಾಧಾನ ಆಪುಂಡು ಎನ್ನ ಪ್ರಕಾರ ಆಣುಲ್ ಪೂರ ಆತು ಪೂರ ಬೊಕ್ಕದ ಪೂರ 10 ಮಿನಿಟ್ಸ್ದ ಎಲ್ಲೆಂಜದ ಪೂರ ಯೋಚನೆ ಮಲ್ಪುನೇ ಇಜ್ಜಿ ಅಕ್ಕಲೆ ಕೋಪ ಬತ್ತಿಕೊಳ್ಳೆ ರಪ್ಪ ಆ ಕೋಪನ ಅಕುಲು ತೊಚ್ಪಾದ್ ಬಿಡ್ಪೇರು ಬಟ್ ಪೊಣ್ಣು ಲಂಚ ಆತು ಮಸ್ತ್ ಪೇಷನ್ಸ್ ರುಪ್ಪೇರು ಅಕುಲು ಒಂಚೂರು ಖಂಡಿತವಾದ್ಲ ಒಂಚೂರು ಅಂಡಲ ಯೋಚನೆ ಒಂದು ಮಲ್ತದೇ ಮಲ್ಫೇರು ಮಸ್ತ್ ಕಂಟ್ರೋಲೇ ಆಯ್ಜಿ ಮಸ್ತ್ ಕೋಪ ಇತ್ತೆ ಬರ್ಸ್ಟ್ ಔಟ್ ಆವುಡೇನು ಫೀಲ್ ಅಂಡ ಮಾತ್ರ ಅಕ್ಕುಲು ಕೋಪಡ್ ಪಾತೆರ್ನು ಬಟ್ ಕೋಪಡ್ ಪಾತೆರಂಡಲ ಬೊಕ್ಕ ಕುಲ್ಲೊಂದು ಯೋಚನೆ ಮಲ್ಫೇರು ಯಾನ್ ಇಂಚ ಪಾತೆರೆ ಬಲ್ಲಿ ಇತ್ತುಂಡತ ಅಂದು ಅವ್ ಮನಸ್ಸುಡ ಒಂಜಿ ಕೊರಗು ಒಂಜಿ ಥರದ ಅದನ್ನ ಫೀಲಿಂಗ್ ಉಪ್ಪುಂಡು ಕೋಪಡ್ ಪಾತೆರಿ ಬೊಕ್ಕಲ ಬಟ್ ಆಣುಲ ಅಂಚಾತು ಸೊ ಎನ್ನ ಪ್ರಕಾರ ಆಣುಲೆಗೆ ಕೋಪ ಜಾಸ್ತಿ ಎನ್ನ ಪ್ರಕಾರ ದಿಸ್ ಇಸ್ ಮೈ ರೀಸನ್ ದಾಯ್ಗ ಅಂದು ನಿಕ್ಕಲೆಗ್ ದಾದ ಅಂಡಲ ಬೇತೆ ಒಪಿನಿಯನ್ ಇತ್ತುಂಡ ಆಣುಲೆಗತ್ತು ಪೊಣ್ಣುಲೆಗೆ ಮಿನಿ ಇತ್ತುಂಡ ಐಕ್ ದಾದಂಡಲ ರೀಸನ್ ಇತ್ತುಂಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಇಸ್ ಆಲ್ವೇಸ್ ಆನ್ ನಿಕಲ್ನ ಕಮೆಂಟನ್ನು ನಿಕಲ್ಲ ಫೀಲಿಂಗನ್ನು ಕಮೆಂಟ್ದ ಮುಖಾಂತರ ತೆರಿಪಾಲಿ
ಓಕೆನಾ. ಓಕೆ, ಬೆಡ್ ಸೆಟ್ ಆಯ್ಬೊಕ್ಕ ಫುಲ್ಲು ಖುಷಿ ಆಪುಂಡು. ರೂಮು ಆ್ಯಕ್ಚುಲಿ ಗಜಿಬಿಜಿ ಇತ್ತಂಡ ಎಂಕಂತೂ ಇಷ್ಟನೇ ಆಪುಜಿ. ದಿನಾಲ ಮಲ್ಪುನಂಚಿನ ಬೇಲೆ ಒಂದು ರೂಮುಡು ಬೆಡ್ ಸ್ಪ್ರೆಡ್ ಪೂರ ನೀಟಾದ ಇತ್ತಂಡ ಮಸ್ತ್ ಖುಷಿ ಆಪುಂಡು. ಯಾನು ದುರಾಂಡಲ ಬ್ಯಾಂಗ್ಳೂರ್ಗೆ ಅಂಚಿಂಚಿ ಪೋನಾಗಲ್ಲ ಅತ್ತೆ ರೂಮು ನೊಂಜಿ ಮರಾಪಂದೆ ಬೆಡ್ ಪೂರ ಸೆಟ್ ಮಲ್ತದೆ ಪೊಪ್ಪುಂದ ಆಯ್ಪಂಡ ದೂರ ಟ್ರಾವೆಲ್ ಮಲ್ತದ್ದು ಪಿರ ಬನ್ನಾಗ ಬೆಡ್ಡೇ ಸರಿ ಇಜ್ಜಿಂಡ ಅವು ತೂನಾಗ ಕಿರಿ ಆಪುಂಡು ಎಂಕ ಐಗೋಸ್ಕರ ಏತೆ ಕಷ್ಟ ಅಂಡಲ್ಲ. ಏತು ನಾನು ಒಂಚೂರು ಅರ್ಜೆಂಟ್ ಪಿದೋಡು ಪಂಡಲ ಯಾನೊಂಚು 2 minutes ಅಂಡಲ್ಲ ಟೈಮ್ ಮಲ್ತದೆ ಬೆಡ್ ಸೆಟ್ ಮಲ್ತದೆ ಪೋಪುನ ಅಪ್ಪಾಗನೇ ಇಂಕ ಸಮಾಧಾನ ಐತೆ. ಮೂಲು ತುಲ್ಪೊಂಜಿ ಹೇರ್ ಡ್ರೈಯರ್ ತಿಕ್ಕಾದೈತೆ ಅವು ಆ್ಯಕ್ಚುಲಿ ಪಿರಾದ ದಿನ ಖುಷಿನ್ ಮೇರ್ ಮೀ ಪಾಯ್ ಬೊಕ್ಕ ಐಕೊಂಚು ಡ್ರೈ ಮಲ್ಪೊಡೈತೆ ಐಗೋಸ್ಕರ ಯೂಸ್ ಮಲ್ತದಿನ ಇತ್ತದೇ ತುದಿಯೊಂದುಲ್ಲೆ. ಲಂಚ್ಗೆ ಒಂದು ತನಿಷಿಗೋಸ್ಕರ ಸ್ಪೆಷಲ್ ಚಿಕನ್ ಡ್ರಮ್ ಸ್ಟಿಕ್ ರೆಡಿ ಆವೊಂದುಂಡು. ಅಂಚನೆ ಯಾನ್ಲ ಶ್ರಾವ್ಯಲ ಆಮ್ಲೆಟ್ ಮಲ್ತು ತಿಂಡ. ಆಮ್ಲೆಟ್ದ ಕಲರ್ ತೂದು ಪೋಡಿ వచ్చి ಎಂಕುಲ್ ಚಿಲ್ಲಿ ಲವರ್ಸ್ ಐಗೋಸ್ಕರ ರೆಡ್ ಉಂಡು. ಬಯ್ಯ ಆತಂಡು ಎನ್ನ ಮೋನೆ ತೂಲೆ ಫುಲ್ ಶೈನಿಂಗ್ ತೋಜು ನಿಕ್ಕಲೆಗ್ ಫುಲ್ ಎಣ್ಣೆ ಅವೆ ಮೂನೆ ಐಕ್ ಶೈನಿಂಗ್ ತೋಜು ನಿಕ್ಕಲೆಗ್ ಬಯ್ಯ ಆತಂಡು 4 ಗಂಟೆ ದಾದ ಪಂಡ ಇತ್ತೆ ರಪ್ಪ ಫ್ರೆಶ್ ಅಪ್ ಆದು ಏನು ಟವಲ್ ದೇತ ಅವನ್ಗ ರಪ್ಪ ಫ್ರೆಶ್ ಅಪ್ ಆದು ಒಂಚೂರು ಪಿದೈ ಪೋರೆ ಉಂಡು. ಅಂಚ ತನಿಷನ್ ಬುಡ್ದು ಪೋಕ ಅಂದುಲ್ಲೆ ಆಯ್ನ ಬೆಸ್ಟಿ ಬೈದೆ ಗೊಬ್ಬೊಂದುಲ್ಲೇರು ಆ್ಯಂಡ್ ಲೆತ ಪೋಪುನ ಪ್ಲ್ಯಾನ್ಸ್ ಇಜ್ಜಿ ಬಟ್ ಆಂಡಕ್ಕೆ ನೋಡತ್ತೆ ಅವರ ಲೈಟ್ಸ್ ಆಫ್ ಮನ್ಪುಗ. ಸೊ ಐ ಆಮ್ ಗೋಯಿಂಗ್ ಫಾರ್ ಬಾತ್. ಕತ್ತಲೆ ಎಂಕಲ್ನ ರೂಮು ಸ್ಕ್ರೀನ್ ಪಾಡ್ದುಪ್ಪೆ ಪಲಾಂಚ ಹಿಮ್ ತನಿಷಿ ಬರ್ಪನಾ ಶಾಪಿಂಗ್ ಬೊಕ್ಕದಾದ ಮನ್ಸಾಯಿ ಅಲ್ಲ ವಂಶಿನ್ ಬಲ್ಪಾವೈತೆ ವಂಶಿ ಬಲ್ಪು ವಂಶಿ ಬಾಯ್ ಓಡು ಉಂಟು ದೊಂಪೊತ್ತುಂಡ ತೂಪೆ ಏ ಒಂಚೂರುಂಡು 1/4 ಗಂಟೆ ಬಿಡ್ದು ಪೋಲೆ ಪ್ಲೀಸ್ 1/4 ಗಂಟೆ ಒಂಚೂರು ದೊಂಬು ಬೊರ್ಚಿ ಬಾಲೆ ದುಂಬೆ ಬೊಲ್ದುಳ್ಳಾರು ಬೊರ್ಚಿ ನೋ 15 minutes ಕಾಪುಲೆ ವಂಶಿ 8 ಗಂಟೆಗೆ ಇಲ್ಲಕ್ ಪೋರೆ 6 ಮುಟ್ಟ ಉಂಡತ್ತ ಟೈಮ್ ನಿಜ ಇಲ್ಲಡಿತ್ತನ ಅತ್ತು ವಂಶಿ ದೊಂಬು ಪೋಯ್ನೆಕ್ ಬೊಕ್ಕ ಈ ಇಲ್ಲಕ್ ಪೋಯ್ನೆಟ್ಟೆಲ್ಲ ಗೊಬ್ಬು ಯಾನು ಪೂಜೆ ಅನ್ ಪೇಂಟೆಗ್ ಪೋಪೆ ಪೇಂಟೆಗ್ ಪೋಪೆ ಬಾಲೆ ಯಾನ್ ಮೀನೆಟ ಇಲ್ಲು ಕಾಪರೆ ಏರ್ಲ ಇಜ್ಜೆ ರಾತ್ನೆಟ್ ಒಪ್ವರ ಅವ ವಂಶಿ ಓಕೆ ಆತ್ನೆಟ ಮುಲ್ ಜಾಲಿಡ್ ಗೊಬ್ಬುಲೆ ಮಾತ್ರ ಬ್ಯಾಟ್ ಬಾಲ್ ಬೊಚ್ಚೆ ಕಡು ಇಟ್ಟು ಗೊಬ್ಬಿ ನಿಕ್ಕುಲು ಐಟ್ ಗೊಬ್ಬುಲೆ ಬ್ಯಾಗ್ ಗೊತ್ತುಂಡ ಕಂಡಿದ ಗ್ಲಾಸ್ ಟಿವಿ ಪೂರ ಉಂಡು ಐಕ್ ಓಕೆ ಅವ್ಳು ರೆಡಿ ಇದಿಲ್ಲ ಬ್ಯಾಟಿನ್ ಪೂರ ರಡ್ಡು ಬ್ಯಾಟ್ ದಾಯಗ್ ಲಡಾಯಿ ಮಲ್ಪೋಚಿ ಯಾನು ಉಪ್ಪುಜಿ ಓಕೆ ಫೈಟಿಂಗ್ ಮಲ್ಪೋಚಿ ಬಲೆ ನೀದು ಬತ್ತೀನಿ ಪೋಲೆ ಅವೇ ಫೈಟಿಂಗ್ ಮನ್ಪೋಚಿ ಬೆಸ್ಟ್ ಫ್ರೆಂಡ್ಸ್ ಅತ್ತ ಫುಲ್ ಪ್ಲ್ಯಾನ್ ಮಲ್ತದಿತ್ತಿರ ದಾದನ ಗೊತ್ತುಜ್ಜಿ ದಾದ ಪಂಡ ಅಮ್ಮ ಬತ್ತಿನೆಟ್ಟಲ್ಲ ಕತ್ತಲ್ಯಾಂಡಲ ಮಲ್ಲಜೆ ಇಂಕೊಲ್ ಫುಲ್ ಕ್ರಿಕೆಟ್ ಗೊಬ್ಬೊಂದು ಪುಗಾಂದು ಬ್ಯಾಟ್ ಅನ್ಫಾರ್ಚುನೇಟ್ಲಿ ತನಿಷನ್ಲ ಪೇಂಟೆಗ್ ಲೆತ ಪೋಪುನಂಚಿನ ಸಿಚುವೇಶನ್ ಬತ್ತನ ಅಂಚಾದ ತನಿಷನ್ಲ ಇಂಕೊಲ್ ಪೇಂಟೆಗ್ ಲೆತೊನ್ ಪೋಯ ಮೊಕಲ್ನ ಗೊಬ್ಬುನ ಪ್ಲ್ಯಾನ್ ಕ್ಯಾನ್ಸಲ್ ಎಂಕುಲಿತ್ತೆ ಫೈನಲಿ ಬಯ್ಯಾನಾಗ ಪಿದೈ ಬೈದ ಒಂಜಿ ಕೆಲವೊಂದು ಜಾತ್ ಬೇಲೆ ಉಂಡು ಕೆಲವೊಂದು ಜಾತಿ ಥಿಂಗ್ಸ್ ಪರ್ಚೇಸ್ ಮಲ್ಪರೆ ಉಂಡು ಯಾನ್ ಮೂಲ ಒಂಜಿ ಪರಾ ಇಲ್ಲುಂಡಾವೆ ಅವನಿಗೆ ಕಲೆಕ್ಟ್ ತೊಚ್ಪಾವೆ ಕಮ್ ಲೆಟ್ಸ್ ಗೋ. ಒಂದು ಮೋಸ್ಟ್ಲಿ ಓ ಬಾಕಿಲು ಕುರು ಬಾಕಿಲ ಎದುರ್ದ ಬಾಕಿಲ ದಾದನ ಗೊತ್ತುಚ್ಚಿ ಚಪುರ ತೂವರಿ ಹಿಂಗೆ ಮಸ್ತ್ ಇಷ್ಟ ಓ ಕಂದ ಫಸ್ಟ್ ಫ್ಲೋರು ಅಂದ ಐತ ಮಿತ್ತು ಒಂದಿತ್ತಣ ಅಟ್ಟದ ಕಂಡಿ ತಿರ್ತುಂಡತ್ತೆ ಗ್ರೌಂಡ್ ಫ್ಲೋರ್ ಆತ ಫಸ್ಟ್ ಫ್ಲೋರು ಅಂದ ಮಿತ್ತಿಲ ಇತ್ತುಂಡ ಅದನ ಶೋಕೊಂಡತ್ತ ಗ್ರೈಂಡರ್ ಅಲ್ಲ ಕಡೆ ಪಿಕಲ್ ಅಲ್ಲ ಒಂದು ಮಿತ್ತು ಪೋಯರೆ ನಂತಿದ್ದೀನಿ ಫಸ್ಟ್ ಫ್ಲೋರ್ ಅಂದು ಬಲ್ಲ ಹೆಂಗೆ ಅರ್ಥಾಂಡ್ ಫಸ್ಟ್ ಫ್ಲೋರ್ ಉಡೇರ್ ಕಿಚನ್ ದೀಪೇರು ಕಡೆ ಪಿಕಲ್ ಉಂಡು ಬೇತಿದಾದ ಉಂಡು ಮುಲ್ಪ ತೂಪು ನಂಚಿನ ಟಯರ್ ಬುಡು ಪೋದು ಗೋಡೆ ಪೂರ ಆತು ಒರಿದುಂಡು ನೈಸ್ ಹೌದಾದ ಉಪ್ಪ ಅವಳೊಂಜಿ ಕಟ್ಟೆದ ಲೆಕ್ಕ ಇಲ್ಲ ದಿಸ್
ಅಲ್ಲ ಒಂದು ಒಂದು ದಾದ ಸ್ಟೆಪ್ಸ್ ಹತ್ತು ಬಾಲೆ ದಾದವು ಇಂಚ ಒಂಜಿ ಕಲ್ದಿತ್ತಿರತ್ತೆ ಅಂದ್ ಅವು ಸ್ಟೆಪ್ಸ್ ಸ್ಟೆಪ್ಸ್ ಹತ್ತು ಬಾಲೆ ಮಿತ್ತು ಪೋಯರ ಐಕ್ ಕಿಚನ್ ನಾಯಿಸತ್ತ ಎಂಕ ಬಾಕಿಲ್ ಹಿಡ್ದವ್ರು ಪೂಕ ಅಂದಾಪು ದಾಲೆ ಸ್ವಲ್ಪ ತೋಜುಂಡು ಏ ಬಾಲೆ ಐತ ಉಲಾಯ್ ಕೋಣೆ ಉಪ್ಪು ತಿರ್ತಡು ಒಂದು ಮಿತ್ತದ ಪಾಟ್ ಜಿಂಜದೀನಿ ತಿರ್ತಡು ಕೋಣೆದಲ್ಲೇ ಕೊಪ್ಪತ ಅಂದ ಅಲ್ಪ ದಾರ್ಕುಂಡ ತೆಜಿನ ಒಂದು ತೋಜೋದು ಶೋಕುಂಡು ಫಸ್ಟ್ ಫ್ಲೋರ್ ನಾನೊಂಚಿ ಕಡೆ ಪಿಕ್ಕಲ್ಲಲ್ಲ ಅಂದ್ ಅಂಚಿ ದಾದನ ಗುಂಡಿ ಉಂಡು ತೋಜುಜಿ ಮಾತ್ರ ಐ ವುಡ್ ಲವ್ ಟು ಎಂಟರ್ ದಿಸ್ ಇಮೇಲೆ ಒಂಜಿ ಕ್ವಶನ್ ಉಂಡು ತೂಲೆ ಕ್ವಶನ್ ದಾದ ಬೆಂದಿರುಗು ತೂ ಪಾಡ್ದೇರು ಪಂಡೆ ಪನ್ಬಾಲೆ ಬೆಂದಿರುಗ್ ತೂ ಬೆಂದಿರು ಪಂಡ ದಾದ ಅಂದಕ್ಕೇನೊಂದುಲ್ಲೆ ನಮಗೆ ಬಾತ್ರೂಮ್ ಪುಟ ಬಾತ್ರೂಮುಡು ಅಂದ್ ಐ ಅಲ್ಪ ಉಲಾಯಿ ದುಂಬುದ ಬಾತ್ರೂಮ್ಲ ಇಟ್ಪುರ ಒಂಜಿ ಮಲ್ಲ ಅಂಡೆ ಪುಡ ಆ ಅಂಡೆಗ್ ನಮ ತಿರ್ತುಡು ಏ ಪಡುಪಿತ್ರಿ ತೂತು ಜನ ಬಾಲೆಯಿ ಇಕ್ ಮರತ್ ಪೋತುನ ಅಲ್ಪ ಮೀಂಬೆ ಗೂವೆಲ್ದ ಕಟ್ಟೆಡೆ ಮೀಪುನತ ಗೀಸರ್ ಪೂರ ಇತ್ತುಜಿ ದುಂಬು ಅವು ಮಲ್ಲ ಒಂಜಿ ಅಂಡೆದ ತಿರ್ತು ಒಂಜಿ ಜಾಗ ಒಪ್ಪುಂಡು ಐಕ್ ಪೂರ ತೂ ಕೊರ್ದು ಮರ ಅವು ಒಂದು ಪೂರ ಪಾಡ್ದು ಬೆಚ್ಚ ಬೆಚ್ಚ ನೀರು ಮಲ್ತದು ಬೆಚ್ಚ ನೀರು ಮೀಪು ಅಯ್ಯೋ ಐ ಕಾಂಟ್ ಎಕ್ಸ್ಪ್ಲೇನ್ ಯು ಯಾನಿಕ್ ವಿಡಿಯೋ ಪಡುಬಿದ್ರೆಡ್ ಇತ್ತು ನೀರು ಗೂವೆಲ್ದ ಕಟ್ಟೆಡೆ ಮೀಪುನತ ಅಂಚೆರೆ ತೂದೆ ಗೊತ್ತು ಅಮ್ಮ ಉಪ್ಪುನಗ ಅಮ್ಮ ಇಟ್ಟು ತೂ ಕೊರೊಂದಿತ್ತೇರು ಮೀಪಾರೆ ಪೂರ ಅಮ್ಮ ಇಜ್ಜಿರತ್ತೆ ಹೆಂಗೊತ್ತು ಜವ್ ಪೂರ ಅಂಚ ನಿನ್ನ ಅವಳು ಬಾತ್ರೂಮ್ ಉಂಡು ಮೀಪ ಒಂದಿತ್ತೀನಿ ಯು ಡೋಂಟ್ ಇವನ್ ರಿಮೆಂಬರ್ ತೆಂತನೀಶ್ ಈ ವಿಡಿಯೋ ತೂ ಓಡ್ ಅರ್ಜೆಂಟ್ ಅದು ಯಾನಿ ತೆಗ್ಗೋ ಯೂಟ್ಯೂಬ್ ನಾಡ್ವೆ ಅಬ್ಬಾ ಅಪ್ಡೇಟೆಡ್ ವರ್ಷನ್ ತನೀಶ್ ಫುಲ್ಲಿ ಅಪ್ಡೇಟೆಡ್ ಬೆಂದೂರುಗು ತೂ ಪಾಡ್ದು ಅಲ್ಪ ಪುಗೆ ಬರೋಂದಿತ್ತು ನಾನು ಪಂಡೇರ ಬೆಂದೂರುಗು ತೂ ಪಾಡಿಯರಂದು ಬೆಂದೂರುಗು ತೂದೇ ಪಾಡ್ವೇರು ಬೆಂದೂರು ಪಂಡ ಕೇನೊಂದುಲ್ಲೆ ಬೆಂದೂರ ಅರ್ಥ ನೀರಿದ್ದೆ ಅದು ಯಾನ್ ರಾಂಗ್ ಪನ್ನುವೆ ಪನರ ಅಪ್ಪುಜಿ ಬೆಂದೂರ್ ಅಂದು ಬೆಂದೂರ್ ರಾಂಗ್ ಅಂಡ್ ಏನನ್ ಕರೆಕ್ಟ್ ಮನ್ಪುಲೆ ಕಮೆಂಟ್ ಸೆಕ್ಷನ್ ಎಕಾಡು ರಾಂಗ್ ಪಂದೋರು ಅಂಚೆ ಹೆಂಗ್ ಗೊತ್ತಾಯ್ತು ಸರಿ ಪಂದ ದ ಬಿಗ್ಗರ್ ಥಿಂಗ್ ಹರಿಯೊಂದುಂಡು ತರೆಡ್ದು ತನೀಶ್ನ ಉಂದದ ಮೇ ರೋಡ್ ಪೂರ್ತಿನ ಕಜಾವನ್ ತೋಜ್ಪಾಂದುಲ್ಲೆರಂದು ಎನ್ನೊಚ್ಚಿ ಅವೊಂಜಿ ಕಾಯಿ ತೋಜೊಂದುಂಡತೆ ನಿಕಲೆಗ್ ಒಂದೊಂಜಿ ಮರತ್ತ ಕಾಯಿ ತಿಂಪುನಂಚಿನ ಅತ್ತು ಒಂದು ರೋಡ್ ಕೆಲವು ಕಡೆ ಮಸ್ತ್ ಬೂರ್ದುಪುಂಡು ನೆಟ್ ಒಂಜಿ ಮೆಮೊರಿ ಉಂಡೆಂಕ್ ದಾದ ಪಂಡ ಈ ಕಾಯಿ ಎಂಕಲ್ನ ಇಲ್ಲದ ಎದುರಿತ್ತು ನಾವೇ ಒಂದುವೇ ಮರ ಒಂದು ಬೂರ್ದಿನ ಕಾಯಿನ ಪೂರ ಎಂಕುಲು ಎಲ್ಲಿಯೊಡುಪುನಾಗ ಮಸ್ತ್ ಎಲ್ಲಿಯೊಡುಪುನಾಗ ಸರಿ ಕಲ್ಲೊಡು ಗುದ್ದುದು ಚಟ್ನಿದ ಲೆಕ್ಕ ಮಲ್ತಿದ್ದು ಉಂಡೆ ಕಟ್ಟೊಂದಿತ್ತ ಅವು ಬಾಲ್ಗೆ ಐಟು ಗೊಬ್ಬೊಂದಿತ್ತೆ ಆಯ್ತಾ ಪುದರ್ ಕಾರಿಕ್ ಬಾಲ್ ಅಂತ ಪನೊಂದಿತ್ತೇರು ಸೊ ಆಯ್ತು ಒಂಜಿ ಮೆಮೊರಿ ಇತ್ತು ಐಕೆ ಕ್ಯಾಪ್ಚರ್ ಮಲ್ತೆ This is ethnic lady skirt, $3.99. No, only. 39.
ಓಕೆ ಆ್ಯಕ್ಚುಲಿ ವಿಡಿಯೋಡೆ ಅಂತ ಅಲ್ಲ ಎಕ್ಸ್ಪ್ಲೇನ್ ಮಲ್ತಿಜಿ ಎಂತೋ ನಿಕಲೆಗ್ ವಿಡಿಯೋ ತೂನಾಗ ಅರ್ಥ ಆಪುಂಡು ಅಂಚೆನ ಎಂಕುಲು ಫೀಲ್ ಆಂಡು ನ್ಯಾಚುರಲ್ ಆಗಿ ಪಾಡುಂಡ ನಿಕಲೆಗ್ ಖುಷಿ ಆವೊಂದು ಎಂಕುಲ್ ಫಸ್ಟ್ ವಿಸಿಟ್ ಮಲ್ದಿನಿ ಡಿ ಮಾರ್ಟ್ಗೆ ವಾಯ್ ಬುಕ್ ಎಂಕುಲ್ ಸೀದ ಫೋರಮ್ ಮಾಲ್ಗೆ ಪೋಯ ಫೋರಮ್ ಮಾಲ್ ಜುಡಿಯೋ ಉಂಡತ್ತೆ ಅಡೆ ಪೋಯ ಜುಡಿಯೋಡಿ ಅಂತ ಅಲ್ಲ ವಿಡಿಯೋ ಮಲ್ತಿಜಿ ಬಟ್ ಡಿ ಮಾರ್ಟಡ್ ಒಂಚೂರು ವಿಡಿಯೋ ಮಲ್ತೆ ನಿಕುಲ್ ಇತ್ತೆ ತೂಯರ್ ಆ ವಾಯ್ ಬುಕ್ಕ ಇದು ಮಾತು ಆನಾಗ ಉಂಡತ್ತೆ ರಾತ್ರಿ 2 ಗಂಟೆ ಆದಿತ್ತಂಡು ಡಿನ್ನರ್ ಟೈಮ್ ಆದಿತ್ತಂಡು ಅಂಚಾದ ಎಂಕುಲ್ ಬತ್ತೀನಿ ನ್ಯೂ ಹೌಗೂ ಒಂದು ಪುನು ಕಂಕನಾಡಿಡು ಎಂಗೊತ್ತುಂಡು ವಿಚಿತ್ರವಾದ ಉಂಡು ಪುದರ್ ಒಂದು ಇಡೇ ಬತ್ತ ಎಂಕಲ್ನ ಡಿನ್ನರ್ಗೋಸ್ಕರ ಮುಲ್ಪ ಏರ್ ಬತ್ತುಂಡಲ ಮಿಸ್ ಇಜ್ಜಂದೆ ತಿನ್ಪುನಂಚಿನ ಒಂಜಿ ಐಟಮ್ ಪಂಡ ಒಂದುವೆ ಒಂದೆತ್ತ ಪುದರು ಶಿನ್ ಮಿನ್ ರೈಸ್ ರಡ್ಡು ಫ್ಲೇವರ್ಡ್ ಕೊರ್ಪೇರ್ ಆ್ಯಕ್ಚುಲಿ ಒಂತೆ ಸ್ವೀಟ್ ರೈಸ್ ಬೊಕ ಸ್ಪೈಸಿ ರೈಸ್ ಎಂಕಲಿಗೆ ಸ್ವೀಟ್ ಇಷ್ಟ ಇಜ್ಜಿ ಅಂಚಾದ ಖಾಲಿ ಸ್ಪೈಸಿ ಮಾತ್ರ ಬೋಡು ಪಂಡ ಐತ ಎದುರುಡೆ ಅಪೋಸಿಟ್ ಸೈಡ್ ನಾಶ್ ಉಂಡು ಒಂದು ಏರ್ನ ರೆಸ್ಟೋ ಕೆಫೆ ನಿಕಲಿಗೆ ಗೊತ್ತುಪ್ಪು ರೀಸೆಂಟ್ ಅದು ವಿನ್ ಆತಿರತ್ತೆ ಮಾಸ್ಟರ್ ಶೆಫ್ಡ್ ಆರ್ನ ರೆಸ್ಟೋ ಕೆಫೆ ಮುಲ್ಪ ನಾನೆಲ್ಲ ವಿಸಿಟ್ ಮಲ್ತಿದ್ದುಜ ಬಟ್ ವೆರಿ ಸೂನ್ ಮುಲ್ಪಲ ವಿಸಿಟ್ ಮಲ್ಪನಾಗ ನಿಕಲ್ ನೋಟು ವಿಡಿಯೋ ಶೇರ್ ಮಲ್ತೆ ಒಂದು ಆದಿತ್ತು ನಾವು ಡೇ ಇನ್ ಮೈ ಲೈಫ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್